ತುಳುನಾಡಿನ ಆರಾಧನಾ ಕ್ಷೇತ್ರಗಳಲ್ಲಿ ಆರಾಧನಾ ವಿಧಾನಗಳು ವೈವಿಧ್ಯತೆಗಳು ಪೂರ್ಣವಾಗಿದೆ. ಆದರೆ ಈಗ ದೈವ ದೇವರುಗಳ ಪೂಜೆ ಪುನಸ್ಕಾರಗಳು ಕೂಡ ನಡೆಯೋದಿಲ್ಲ. ಗರಡಿ ದೇವಸ್ಥಾನಗಳು ಮುಚ್ಚಿರುತ್ತೆ. ಆದರೆ ಉಡುಪಿ ಪಡುಬಿದ್ರಿಯ ಎಲ್ಲೂರು ಸೀಮೆಯಲ್ಲಿ ಆಟಿ ತಿಂಗಳಲ್ಲಿ ಆಟಿ ಅಗೆಲ್ ಸೇವೆ ನಡೆಯುತ್ತೆ. ಆ ಕುರಿತ ಒಂದು ವರದಿ ಎಲ್ಲಿದೆ? ತುಳುನಾಡಿನ ಆರಾಧನಾ ಕ್ಷೇತ್ರಗಳಲ್ಲಿ ಆಟಿ ತಿಂಗಳಲ್ಲಿ ನಡೆಯುವ ಆಟಿ ಅಗೆಲು ಸೇವೆ ಬಹಳ ಮಹತ್ವದ್ದು. ಬಹುತೇಕ ಎಲ್ಲಾ ಗರಡಿಗಳಲ್ಲಿ ಆಟಿ ತಿಂಗಳಲ್ಲಿ ಆಟಿ ಅಗೆಲು ಸೇವೆ ನಡೆಯೋದಿಲ್ಲ. ಆದರೆ ಪಡುಬಿದ್ರೆ ಎಲ್ಲೂರು ಸೀಮೆಯ ಗರಡಿಗಳಲ್ಲಿ ಮಾತ್ರ ಈ ಸೇವೆ ಆಟಿ ತಿಂಗಳಲ್ಲೂ ನಡೆಯುತ್ತೆ. ಒಂದು 20 ಗರಡಿ 33 ಗರಡಿ ಓಲಚ್ಚಿ ಎಂಕಲ್ನ ಎಲ್ಲೂರು ಸೀಮೆಡು ಮಾತ್ರ ಪ್ರಥಮದ ಗರಡಿ ಕೇಂಜ ಗರಡಿ ಅಲ್ತು ಪ್ರಸರಣವಾಯಿನ ಚಿತ್ರನ ಎಂಕಲ್ನ ಕಳತ್ತೂರು ಎಲ್ಲೂರು ಪಣಿಯೂರು ಕೊಳಚೂರು ಅಡ್ವೆ ನಂದಿಕೂರು ಈತ ಗರಡಿ ವಿಶೇಷವಾದ ಆಟಿದಾಗ ಸಂಪನ್ನ ಒಂದುಂಡು. ಯಾನ್ ಈತೆ ಪನ್ಪಿನಿ ಬ್ರಹ್ಮೇರ್ ಬೈದರ್ಲನ ಕಾರ್ಣಿಕ ಪಜ್ಜಿನ ಮುಂಗೆ ಪ್ರಪಂಚ ಚಿತ್ರನ ಈ ಕಲಿಯುಗದ ಕಾರ್ಣಿಕ ಪುರುಷರು ಪಂಡ ಬ್ರಹ್ಮೇರ್ ಬೈದರ್ಲು ಕೇಂಜದ ಮಣ್ಣಡು ಏರ್ ಬತ್ತದ ಮೂಲು ಆಗಲ್ಲ ಕಷ್ಟನು ಪನ್ಪೆರ ಆಗಲ್ಲ ಪರಿಹಾರ ಹಾಕೊಂಡು ಒಂದು ವಿಶೇಷವೈನ ಪಂಡ 8 ಗರಡಿಗೆ ಪಂಡಿನ ಪರಕೇನು ಕೇಂಜಡ್ ಸ್ವೀಕಾರ ಹಾಕೊಂಡು ಆಂಡ ಕೇಂಜ ಗರಡಿ ಪಂಡ ಪರಕೇನು ಓಲ ಸ್ವೀಕಾರ ಅವನು ಏತೆ ಪಂಡ ಅವು ಕೇಂಜ ಗರಡಿ ಸ್ವೀಕಾರ ಮಲ್ಪೋಡು ಅದು ಪಂಪಿನ ದುಂಬುದ ಎಂಕಲ್ ಹಿರಿಯರು ಪನ್ನತಿದ್ರು ಅಂಚಿತ್ತಿನ ಎಂಕಲ್ಲ ಊರ್ದ ಕುತ್ಯಾರು ಕೇಂಜ ಗ್ರಾಮಡು ಗ್ರಾಮ ದೇಗುಲವಾದ ಎಂಕಲ್ನ ಬ್ರಹ್ಮೇರ್ ಬೇದಲ್ಲಿ ಗರಡಿ ಮೂರ್ದು ಬರೋದುಂಡು ಎಂಕಲ್ ಮಾತ ಸಾಕಾರಡು ಇನಿ ಆಟಿ ತಿಂಗೊಲ್ದ ಅಗೇಲು ಬಾಬು ಪೂಜಾರಿ ಕುಟುಂಬಡು ಅಂಚನೆ ಏನ ಸೋಣ ತಿಂಗೊಲ್ದ ಅಗೇಲು ಎಂಕಲ್ ಬರ್ಪಣಿ ಶಂಕರಶೆಟ್ಟನ ಅಂಚನೆ ಊರ್ದಲ್ಲೇ ಕೊಡು ಕೋಲ ಚೌತಿ ಪೂಜಾ ಗರಡಿ ಮನೆ ತಗಲ್ಲ ಇಂಚಿನ ಹಲವಾರು ಕಾರ್ಯಕ್ರಮ ಎಂಕಲ್ಲ ಈ ಗರಡಿ ಸಂಪನ್ನ ಒಂದು. ಆಟಿ ತಿಂಗಳಲ್ಲಿ ದೈವ ದೇವರುಗಳ ಪೂಜೆ ಪುನಸ್ಕಾರ ನಡೆಯುವುದಿಲ್ಲ. ಗರಡಿ ದೇವಸ್ಥಾನಗಳು ಮುಚ್ಚಿದ್ದು ಎಲ್ಲರೂ ಸ್ಥಳೀಯವಾಗಿ ಕೃಷಿ ಕಾರ್ಯದಲ್ಲಿ ತೊಡಗಿಸಿಕೊಳ್ತಾರೆ. ಆದರೆ ಪಡುಬಿದ್ರಿಯ ಎಲ್ಲೂರು ಸೀಮೆಯ ಕೇಂಜ ಗರಡಿಯಲ್ಲಿ ಅಗೆಲು ಸೇವೆ ಆಟಿ ತಿಂಗಳಲ್ಲೂ ನಡೆದು ಕಾರಣಿಕ ಮೆರೆದಿದೆ. ವಿಘ್ನನು ಪರಿಹಾರ ಮಲ್ಪುನ ವಿಘ್ನೇಶ್ವರನು ನೆನವರಿಕೆ ಮಂತಂದು ಕೆಂಪುಗುಡ್ಡೆ ಕೆಮಲತ್ತ ಮಲೆ ಮಂಜು ಬೇಗರ ಚಾವಡಿ ಅಲ್ತಿರ್ದು ಕುತ್ಯಾರು ಕೇಂಜದ ಮಲೆಗೆ ಬತ್ತದು ಯಾವ ಶತಮಾನಕಾರರು ಬ್ರಹ್ಮೇರ್ ಬೈದರು ನೆಲೆ ಊರ್ದೇರು ಗರಡಿ ಮಂದಿರ ಪಂಪರೆ ಎಂಕಲಿ ಪಂಡ ಅಸಾಧ್ಯ ಆಟಿ ಹಸ್ರ ತಿಂಗಳಿಗೂ ಬ್ರಹ್ಮೇರ್ ಬೈದಲಿಗೆ ಭಾರಿ ಪವಿತ್ರವಾಯಿನ ದಿನ ಅವೇ ಪ್ರಕಾರ ಆಟಿಡು ಪತ್ತು ಬೋಪಿನಾನಿ ಬಾಬು ಪೂಜಾರಿ ಪ್ರಕಾರ ಕುಟುಂಬದಾಗಲು ಮಲ್ಪುಂಚಿತಿನ ಈ ಅಗೆಲ್ದ ಸೇವೆ ಈ ಅಗೆಲ್ದ ಸೇವೆ ಮಲ್ಪುನಾನಿ ಜಾಗದಾಗಲು ಅಂಚನೆ ಊರ್ದ ಸದ್ಭಕ್ತರು ಅಂಚನೆ ಭಕ್ತ ಕೋಡಿ ಜನಗಳು ಸೇರಿದು ಮಲ್ಪುಂಚಿದ ಈ ಸೇವೆ. ಗರಡಿಯಲ್ಲಿ ತುಳುನಾಡಿನ ಕಾರ್ಣಿಕ ಪುರುಷರೆಂದೇ ಕರೆಯಲ್ಪಡುವ ಕೋಟಿ ಚೆನ್ನಯ್ಯರಿಗೆ ವಿಶೇಷ ಪೂಜೆ ನಡೆಯುತ್ತದೆ. ಅವಳಿ ವೀರರು ತುಳುನಾಡಿನಲ್ಲಿ ದೈವಿಕ ಅಂಶ ತುಂಬಿಕೊಂಡಿದ್ದು ಬ್ರಹ್ಮ ಬೈದರುಗಳ ಗರಡಿಯಲ್ಲಿ ಕೋಟಿ ಚೆನ್ನಯ್ಯರ ಆರಾಧನೆ ನಿರಂತರವಾಗಿರುತ್ತೆ. ತುಳುನಾಡು ಪನ್ಪಿನ ಒಂಜಿ ನಿತ್ಯೋತ್ಸವದ ಜಾಗೆ ಅಂದು ಬಂಡಲ ತಪ್ಪ ಒಂದು ವಿಶೇಷವಾದ ತುಳುನಾಡದ ಉತ್ಸವ ಆಚರಣೆಲ ಪೂರ ಆರಂಭ ಆಪಿನೆಕ್ ಎರ್ಮಾಳ್ ಜಪ್ಪು ಕಂಡೇವು ಅಡೆಪು ಪನ್ಪಿನ ಒಂಜಿ ಪಾತ್ಯರ ಉಂಡು. ಎರ್ಮಾಳದ ಆಯನ ಸುರುವಾಣಂದಾಂಡ ಕಂಡೇವುದ ಆಯನ ಹಿಡಿದು ಬೊಕ್ಕ ಉತ್ಸವ ಇಜ್ಜೆ ಬಣ್ಣದ ಲೆಕ್ಕ ಅಂಚನೆ ಪತ್ತನಾಜಿ ಹಿಡಿದು ಬೊಕ್ಕ ದೈವಾಲಯ ಹಿಡಿದು ಪೂರ ವಿಶೇಷವಾಯಿನ ವಾ ಚಾಕಿರಿಲು ಸೇವೆಲು ಇತ್ಯಾದಿಲು ನಡಪೂಜ
ಅಲ್ತಿರದ ಬೊಕ್ಕ ಆಟಿ ತಿಂಗೊಲ್ದ ಪೊರ್ತುಗು ಪೂರ ದೈವಲು ಗಟ್ಟಗ ಪೋಪಗೆ ಅಂತ ಪನ್ಪಿನಂಜಿ ತುಳುನಾಡದ ಒಂಜಿ ಕಟ್ಟು ಅಲ್ತಿರದ ಬೊಕ್ಕ ಸೋನದ ಪುಣ್ಯ ತಿಂಗೊಲದ ಬೊಕ್ಕ ದೈವಾಲಯದ ಬಾಕಿಲ್ ಜತ್ತದ ಅಲ್ತಿರದ ಬೊಕ್ಕ ಪೂರ ಕಾರ್ಯಕ್ರಮ ನಡಪನ ವಿಶೇಷ ಆಂಡ ಈ ದೈವಾಲಯದ ಕಟ್ಟಡ ವಿಶೇಷವಾದ ತೋಜಿದು ಬರ್ಪಿನ ಆಟಿ ತಿಂಗೊಳ್ಡು ಕೇಂಜದ ಗರಡಿ ಅಗೇಲು ದಾನಿ ವಿಶೇಷ ಈತಾಯನ ಅಚ್ಪತ್ತಾಜಿ ಗರಡಿ ಮುಪ್ಪತ್ತಾಜಿ ತಾವೊಂದು ಬನ್ಪಿರ ಓಲ್ಲದಂತಿನ ಕೇಂಜ ಗರಡಿ ದಾನಿ ವಿಶೇಷ ಬನ್ಪಿನ ಮಸ್ತ್ ಜನಕ್ಕೆ ಚಿಂತನೆ ಗಿತ್ತಿನ ಚಿತ್ತ ವಿಚಾರ ಎಲ್ಲೂರು ಸೀಮೆಗೂ ನೆಲವೂರ್ಯರೆ ಕೋಟಿ ಚೆನ್ನೈಯರು ಬರ್ಪಿನಂಚಿದ ತಿಂಗಳು ಆಟಿ ತಿಂಗಳು ಆದಿತ್ತನಿಗೆ ಅಂಚ ಕುತ್ಯಾರ ಅರಸುಲ್ಡ ಅನುಮತಿನಿಗೆ ತಂದು ಅಲ್ತದ ಬಕ್ಕ ಬಗ್ಗ ಪೂಜಾರನ ಅದಗದ ಬೈಂದ ಪೂಜಾರನ ಒಂಜಿ ಕಾರಣಿಕ ಹೊಡೆದವರ ಎಲ್ಲೂರು ಸೀಮೆಡ್ ಪ್ರಥಮವಾದ ಕೇಂಜ ಗರಡಿಡು ಈ ಗರಡಿದ ಸಂಪ್ರದಾಯ ಪ್ರಾರಂಭ ಆಂಡು ಬಂದು ಎಂಗಲ್ಲ ಹಿರಿಯರ ನಗುಲು ಬಂತಿನ ಚಿತ್ನ ಒಂಜಿ ವಿಚಾರ ಅಲ್ತದ ಬಕ್ಕ ಎಲ್ಲೂರುಡು ನೈನಾಜಿ ಬೇತ ಗರಡಿಲ್ಲಾಯ ಅಂಚಾದ ವಿಶೇಷವಾದ ತುಳುನಾಡು ಬೇತ ಓಲ್ಲ ಗರಡಿಡು ದಾಂತಿನ ಅಂಚಿತ್ನ ಆಟಿದಾಗೆಲ್ಲ ಸಂಪ್ರದಾಯ ಎಲ್ಲೂರು ಸೀಮೆದ ಸುಮಾರು 7 ಗರಡಿಲೆ ನಡಪುಂಡು ಸುರುಟಾದ ಈ ಕುತ್ಯಾರ ಗರಡಿ ನಡಪುಂಡು ಬಂಪಿನ ಚಿತ್ನ ಬಾರಿ ವಿಶೇಷವಾದ ಒಂಜಿ ಸಂಪ್ರದಾಯ ಅಷ್ಟ ಗಳಿಗೆಲ್ಲ ಶೇಷಾಂತ ಹೊಡೆದ ರಾಜ್ಯವಾರ ಮಲ್ಪದ ಎಲ್ಲೂರು ವಿಶ್ವನಾಥನ ದಯಾಜತಿ ಕೊಂಜೂರು ಉಳ್ಳಾದಿನ ಅಪ್ಪಣೆ ರಾಮುಡು ಮಾಲಿಂಗೇಶ್ವರ ದೇವನ ಅನುಗೋಡು ರಾಜ್ಯದ ಅನುಮತಿ ವಜ್ರದ ಪಂದಿರೊಡ ನಾಗಮಂಡ ಸಿತ್ತೋದು ಸಮಸ್ತ ಭಕ್ತ ಕೋಟಿ ಜನಗಳ ಭಕ್ತಿದ ಗುರುಡು ಆಕಾಶಿಗೆ ಒಡುಗು ಪಾಲ ಮತ್ತು ನಮ್ಮ ಇಂಚಿನ ಭಕ್ತ ಕೋಟಿ ಜನಗಳ ಭಕ್ತಿ ಬೋಧ ಪ್ರಾರ್ಥನೆ ಬೇದಲೆ ಬಹಳ ಸಂತೋಷ ಬಹಳ ಹಚ್ಚಂಡ ಬಹಳ ಬೆಚ್ಚಂಡ ಹೊರತಾರೆ ಬೇದಲೆ ಎಲ್ಲ ಪಾಲ್ಗು ತೋರಿಕೆಗೆ ತೋಚುವರಿಗೆ ಲೆಕ್ಕು ಹೋಗ್ಕೊಂಡವರಿಗೆ ಆಗ್ನೇಯದಾರರಿಗೆ ಗಾಲಿಯಾದ ಬೀಜರಿಗೆ ಪೇರಾದ ಬರುತ್ತೆ ಒಟ್ಟಿನಲ್ಲಿ ಈ ಆಟಿ ತಿಂಗಳಲ್ಲಿ ಎಲ್ಲೂರು ಸೀಮೆಯ ಕೇಂಜ ಗರಡಿಯಲ್ಲಿ ಆಟಿ ಅಗೆಲು ನಡೆಯುತ್ತಿದ್ದು ಊರಿನ ಭಕ್ತಾದಿಗಳು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಪಾಲ್ಗೊಳ್ಳುತ್ತಿದ್ದಾರೆ. ಕೋಟಿ ಚೆನ್ನಯ್ಯರ ದರ್ಶನ ಪಡೆದು ತರಕಾರಿ ಅನ್ನದಿಂದ ನೈವೇದ್ಯವನ್ನ ತಯಾರು ಮಾಡಿ ಬಡಿಸುವ ಕ್ರಮ ಇಲ್ಲಿ ನಡೆಯುತ್ತೆ. ಆದ್ರೆ ಒಂದು ಮಾತ್ರ ಸತ್ಯ, ತುಳುನಾಡಿನಲ್ಲಿ ಆಚರಣೆ ವಿಭಿನ್ನವಾಗಿದ್ದು ಎಲ್ಲವೂ ನಂಬಿಕೆಯ ಆಧಾರದಲ್ಲಿ ನಿಂತಿವೆ. ಪ್ರಮೋದ್ ಸುವರ್ಣ ಕಟಪಾಡಿ, ನಮ್ಮ ಕುಡ್ಲ ನ್ಯೂಸ್, ಉಡುಪಿ.